of you, welcome back to the channel Katha's Vlogs Matilla Encholaru. So today is Monday time aathundi 8 o'clock at time. Tanish school poda and I give second exam, Hindi exam. Worried a bit that but I down a spelling mistake one play Hindi ate down a sure and a spelling mistake up and ya gulute. Chadi pe cha kudu and husband Tanish school good I go there are burtu barostali yanare which cha month the table deep aregunji ಕಾಣಲಕ್ಕಿ ಕೂಲೆ ಒಂದು ಚಾ ತಿಕ್ಕೊಂಡು ರಿಲ್ಯಾಕ್ಸ್ ಚಾ ಪರ್ಕೊಂಡಾಕಲೆ ಒಂದು ಚಾ ಬೋಡೆ ಬೋಡಿ ನಡೀದಿ ನಾವು ಚಾ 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 ಮನೋಗುತ್ತೆ ಥ್ಯಾಂಕ್ ಗಾಡ್ ಇಂಕೊಂಚಿ ಅವ ಅಭ್ಯಾಸ ಇಚ್ಚಿ ಚಾ ತಾಂಚ ಕಾಫಿದ ಪೂರ ಬೋಡೆ ಪರ್ಕೊಂಡು ಒಂಚಿ ಅಭ್ಯಾಸ ಇಚ್ಚಿ ಸೊ ಕಾಫಿ ಪರ್ಪೆ ಆಗಿ ಇತ್ತುನ ಪರ್ಪೆ ಏಜಿನ ನೋ ವರೀಸ್ ಸೊ ಇತ್ತೆ ದಾದ ಪಂಡ ಯಾನರೆ ಚಾ ಇದು ನೆಕ್ಸ್ಟ್ ಆದ ಮತ್ತೆ ಪಂಡ ಪಿದಾಯ್ ಪೋಪೆ ಪಿದಾಯ್ಡು ಗಿಡಕ್ಕೂ ಪೂರ ಉಂಡು ಆ ಗಿಡಕ್ಕೆ ಸಾರಿ ಈ ಸೇ ದೈಕ್ ಪೂರ ನೀರು ಕುಡಿದು ಶೋ ಕೂಡ ಜಾಲ್ ಪೂರ ಕ್ಲೀನ್ ಮಂತದ್ದು ಬರ್ತದೆ ಯಾನೇನ ಬ್ರೇಕ್ಫಾಸ್ಟ್ ಮಂತೆ ಯಮ್ಮಿ ಬ್ರೇಕ್ಫಾಸ್ಟ್ ಮಂತೆ ಸೊ ಬ್ರೇಕ್ಫಾಸ್ಟಿಗೆ ನೀರಾದ ಪಂಡ ನೀರು ದೋಸೆ ಒಕ್ಕ ಚಟ್ನಿ ಅದೇ ವಿತ್ತದಾದ ಸ್ಪೆಷಲ್ ಇಚ್ಚಿ ಬೋರ್ಡ್ ಅಂಡ ಬರಿಟ್ಟು ಫ್ರಿಡ್ಜ್ ಎಂಟಿ ಆಗಕ್ಕಲ್ಲ ಚಟ್ನಿ ಪುಡಿ ಉಂಟು ಆ ಚಟ್ನಿ ಪುಡಿನ ಪಾಡ್ದು ಡೆಫಿನೆಟ್ಲಿ ಪಾಡ್ದೆ ನಾನು ಖಾಲಿ ಚಟ್ನಿ ತಿನ್ನರ ತಿಂటే ಕುಚಿ ಪಾಡ್ದು ತಿಂತೆ ಶೋ ಕೂಡ ಸೊ ದಿಸ್ ಇಸ್ ಮೈ ಒಂಜಿ ತರ ಮಾರ್ನಿಂಗ್ ರೊಟೀನ್ ಎನ್ನ ಇದು ಕಂಪಲ್ಸರಿ ಆಪು ತನಿಷ್ನ ಸ್ಕೂಲಿಗೆ ಬಿಡ್ರೆ ಪೂರ ಬಂದಾಗ ಐ ಪ್ರಿಪೇರ್ ಸಮ್ ಟೀ ಟೇಬಲ್ ದೀಪುನು ಬೊಕ್ಕದ ಐ ಪೂರ ಕ್ಲೀನ್ ಮಾಡ್ಕೊಂಡು ನೀರು ಪಾಡ್ನು ಜಾಗ ಕ್ಲೀನ್ ಮಾಡ್ಕೊಂಡು ಆ್ಯಂಡ್ ಬ್ರೇಕ್ಫಾಸ್ಟ್ ಮಾಡ್ಕೊಂಡು ಬೊಕ್ಕ ಎನ್ನ ಕುಕಿಂಗ್ ದ ಬೇಲೆ ಸ್ಟಾರ್ಟ್ ಆಪುನು ಸೊ ಹೌ ಡು ಯು ಸ್ಪೆಂಡ್ ಯುವರ್ ಡೇ ನನ್ನ ಮಾರ್ನಿಂಗ್ routine ಆಡ ಕಮೆಂಟ್ ಮಾಡ್ಲೆ ಐ ಲವ್ ಟು ರೀಡ್ ವಾಟ್ ಎವರ್ ಯು ಸೆಡ್ ಐ ಜಸ್ಟ್ ಲವ್ ಟು ರೀಡ್ ಸೊ ಇತ್ತೆ ಐ ಕಂಟಿನ್ಯೂ ಮೈ ವರ್ಕ್ ಚಾ ಕುದ್ದಿರೋ ಒಂಜರಿ ಕಪ್ದಾತು ಪಾಡ್ವೆಯಾಡು ಬೇರೆ ನೀರು ಚಾತಪುಡಿ ಸಕ್ಕರೆ ಪೂರ ಒಟ್ಟಿಗೆ ಪಾಡ್ವೆ ಸಪ್ರೇಟ್ ಆದ ದಿಪ್ಪು ಅದು ಪೂರ ಪೇಷನ್ಸ್ ಹಚ್ಚಿ ಸೊ ಒಟ್ಟಿಗೆ ಪಾಡ್ದು ಎಡ್ಡೆ ಕೊದ್ಯ ಪಾಡು ಒಂಜರೆ ಕಪ್ಪು ಪಾಡ್ದು ಕೊದ್ಯಾನಾಗ 1 ಕಪ್ ಓಕೆ ಸೊ ಲೆಟ್ ಮಿ ಕಂಟಿನ್ಯೂ ಮೈ ವರ್ಕ್ ಸೊ ಇತ್ತೆ ಬೆಚ್ಚ ಚಾ ರೆಡಿ ಆದು ನಿಮ್ ಕೊನೋತದು ಯಾನಲ್ಪ ಟೇಬಲ್ ಒಂಜಿ ತೀರು ಬಿಡ್ಪೆ ಅರೆಗೆ ಪಬೋಡು ಆ ರವಿನ ಪರ್ಪೇರು ಆ್ಯಂಡ್ ಅವೇನು ಟೇಬಲ್ ಹಿಡ್ದಿದ್ದು ಯಾನಿತ್ತೆ ಸೀದ ಜಾಲಕ್ಕೆ ಪೋಪೆ ಜಾಲಕ್ಕೆ ತೂಲೆ ಯಾನಿಕಲೆ ಫಸ್ಟ್ ಎಂಚ ಉಂಡನ್ನು ತೊಜ್ಪೋಲೆ ಸಿ ಹೌ ಖುಷಿ ಸಿಂಗ್ ಮೀ ಅನ್ ವೀಡಿಯೋ ತೆಪ್ಪನಾಗ ಇಂಚ ತಗೊಂಡು ಆ್ಯಂಡ್ ಅಲ್ಪ ಪದ್ಯ ಐತಾತೆಗೆ ಯಾವೊಂದುಂಡು ಪದ್ಯ ಒಂಜಿ 9:30 ಆ್ಯಂಡ್ ಸಮ್ ಟೈಮ್ಸ್ 10 ಮುಟ್ಟಲು ಒಪ್ಪುಂಡು ಎಂಕ ಪದ್ಯಕ್ಕೆ ಏನೋ ಒಂದು ಕೆಲಸ ಮನ್ಪರೆ ಮಸ್ತ್ ಖುಷಿ ಆಪುಂಡು ಸೊ ಅಂಚಾದ ಸಾಂಗ್ ಆನ್ಡೆ ಎಪ್ಪುಂಡು ದೇವೇರ್ನ ಸಾಂಗ್ ಆ್ಯಂಡ್ ಇಂಚಿಡು ಕಾಣನೆ ಮೇರ್ಪೋದು ಚಿಕನ್ ಕನತೇರಿ ಚಿಕನ್ ಎಂಕಲೆ ಗತ್ತು ಖುಷಿಗೆ ಕನದಿನ ಚಿಕನ್ ಒಂದು ಪೂರ ಸಪ್ರೇಟ್ ಮಲ್ತು ದೀತೆರೆ ಆ್ಯಂಡ್ ಇನಿ ದ ಚಿಕನ್ ಗ್ಯಾಸ್ ಇಟ್ಟು ಬೇಯೊಂದುಂಡು ಆ್ಯಂಡ್ ಫೈನಲಿ ಜಾಲಿಗೆ ನೀರು ಬಿಟ್ಪುನ ಕೆಲಸ ಆಂಡೆನ ಇಟ್ ಈಸ್ ಲುಕಿಂಗ್ ಸೋ ಫ್ರೆಶ್ ಏತು ಶೋಕ್ ತೋಜುಂಡು ಇಂಚ ಕಾಂಡೆ ಒಂಜಿ ನೀರು ಪಾಡ್ದು ಬುಂಡ ಎನ್ನ ಮನಸ್ಸಿಗೆ ಮಸ್ತ್ ಖುಷಿ ಆಪುಂಡು ಫ್ರೆಶ್ ಫೀಲ್ ಆಪುಂಡು ಸೊ ದೈಕ್ಲ ಬುಡ್ದಾಂಡು ಜಾಲೆಲ್ಲ ಕ್ಲೀನ್ ಆದುಂಡು. And now I'm finally here to have my breakfast. ಕಾಂಡದೊಂಜಿ ಬ್ರೇಕ್ಫಾಸ್ಟ್ ಮನ್ಪೊಡೆ ನಮ್ಮ ಎಲ್ಲ ಸ್ಕಿಪ್ ಮನ್ಪರೇಜಿ ನಾನು ಸ್ಕಿಪ್ ಮನ್ಪುಜಿ ಕೆಲವರ ಮಾತ್ರ ಈ ಬ್ರೇಕ್ಫಾಸ್ಟ್ ಚೂಲ ಇಷ್ಟ ಇಜ್ಜಿ ಪಂಡ ಸ್ಕಿಪ್ ಮನ್ಪೆ ಬಟ್ ಸ್ಕಿಪ್ ಪಂಡ ಅಂಚಾತೆ ಎಂಟಿ ಪುಜಿ ಬಿಸ್ಕಿಟ್ ತಿನ್ಪೆ ಮಾರಿ ಬಿಸ್ಕಿಟ್ ವಿತ್ ಹಾಟ್ ಮಿಲ್ಕ್ ಹಾಟ್ ಹಾರ್ಲಿಕ್ಸ್ ಹಾಟ್ ಕಾಫಿ ಬೋಲ ಸೊ ದೆನ್ ನಾನು ಬ್ರೇಕ್ಫಾಸ್ಟ್ ಮನ್ಪೆ ಚಿಕನ್ ಪೂರತು ಇರತ್ತೆ ಚಿಕನ್ ನಾನೆಲ್ಲ ಬೇಯೋನುಂಡು ಅದು ಒಂಚೂರು ಎಡ್ಡೆ ಬೇಯೋಡು ಚಿಕನ್ ಇಷ್ಟ ಇಜ್ಜಿ ಅಂಕಲ್ಲ ಖುಷಿಗೆ ಯುನೋ ಚಿಕನ್ ಆ್ಯಕ್ಚುಲ ಇಷ್ಟ ಇಜ್ಜಿ ತಿಂಪು ರೋಲರ ಬಟ್ ಫಿಶ್ ಪಂಡ ಆಯ್ಕೆ ಮಸ್ತ್ ಇಷ್ಟ ಆಯ್ತು ಫೇವ್ರೆಟ್ ಖುಷಿನ ಪುಚ್ಚೆಗ್ಲ ಇಷ್ಟ ಫಿಶ್ ಪಂಡ ಓಕೆ ಒಂದು ಚಾಪ್ಲ ತೆಕ್ಕರೆ ಬಾರಿ ಯಾನೇನು ಬ್ರೇಕ್ಫಾಸ್ಟ್ ಮಲ್ತೊಂದಿಲ್ಲ ಆ್ಯಂಡ್ ಯಾನ್ ತುಳು ಪಾತಿರ್ನಾಗ ಫಾಸ್ಟ್ ಅದು ದದಾಂಡೆಲ್ಲ ಮಿಸ್ಟೇಕ್ ಆದಿತ್ರೆ ಐ ಆಮ್ ಸೋ ಸಾರಿ ಪ್ಲೀಸ್ ಅಡ್ಜಸ್ಟ್ ಮಲ್ತೊನ್ಲೆ ಆ್ಯಂಡ್ ಇತ್ತೆ ಎನ್ನ ಬ್ರೇಕ್ಫಾಸ್ಟ್ ಪೂರ ಆಂಡ್ ಇತ್ತೆ ಯಾನ್ ದಾಲ್ ತಡ್ಕ ಮಲ್ಪುಗಾನ್ ಫೀಲ್ ಆಂಡ್ ಇನಿ ಸೊ ಅಂಚ ದಾಲ್ ತಡ್ಕಾಗ್ ರೆಡಿ ಮಲ್ತೊಂದಿಲ್ಲ ಯಾನಕ್ಕೆ 3 ಟೈಪ್ಸ್ ಆಫ್ ದಾಲ್ ಪಾಡ್ದೆ ಬೊಕ್ಕ ಮುಜಿ 3 ಟೈಪ್ಸ್ ಆಫ್ ದಾಲ್ ಪಂಡ ಒಂಜಿ ತುವರ್ ದಾಲ್ ಮೂಂಗ್ ದಾಲ್ ಬೊಕ್ಕ ರೆಡ್ ಲೆಂಟಿಲ್ಸ್ ಪಾಡ್ದು ಒಂಜಿ ಮುಂಚಿ ಬೊಕ್ಕ ಒಂಚೂರು ಶುಂಠಿ ಬೊಕ್ಕ ಅರಿಶಿನ ಪಾಡ್ದು ಕುಕ್ಕರ್ ದೀತೆ ಅವು 5 ವಿಸಿಲ್ ಬುಕ್ಕ ಅಡಿಗೆ ರೆಡಿ ಆಂಡ್ ಬಟ್ ತಡ್ಕ ಪಾಡೋಡು ಒಂಚೂರು ಸೊ ತಡ್ಕಾಗ ಯಾನಿತ್ತೆ ಬೋಡಿತಿನ ವೆಜಿಟೇಬಲ್ಸ್ ಪೂರ ಕಟ್ ಮಾಡ್ತದೆ ರೆಡಿ ದಿ ಒಂದುಲ್ಲೆ ದಾಲ್
ತಡ್ಕ ರೆಡಿ ಆಂಡು ಪಂಡ ತಡ್ಕ ಪೂರ ಪಾರ್ದ ಸಾರು ರೆಡಿ ಆಂಡು ಬಟ್ ನಾನು ಒಂಜಿ ಐಟಮ್ ಮನ್ಪರೆಂದು ದಾದ ಪಂಡ ಪೊಟ್ಯಾಟೊ ಫ್ರೈ ಕೋಡೆ ತನಿಷಕ್ ಪಂತೆ ಒಂದು ಸರ್ಪ್ರೈಸ್ ದೀಕ ಅಂದು ಕೋಡೆ ಪಂತೆ ಆಂಡ್ ಆಲ್ರೆಡಿ ಆನೆಲ್ಲ ಪೊಟ್ಯಾಟೊ ಮನ್ಪೆ ಬಾಲೆ ಅಂದು ಆಯ್ ಬತ್ತಿ ಕೂಡಲೇ ಶಾಲೆದು ಕೇಳಿನಿ ದಾದ ಸ್ಪೆಷಲ್ ನಮ್ಮ ಸೈಡ್ಗೆ ತಿನ್ನೋದು ದಾದ ಉಂಡು ಸೊ ಆಯ್ಗೋಸ್ಕರ ಇನಿ ಆನು ಪೊಟ್ಯಾಟೊ ಫ್ರೈ ಬಂತಂದ್ರೆ ಬತ್ತಿ ಕೂಡಲೇ ಸ್ಕೂಲ್ ಉಡ್ದು ತುಚ್ಪಾವೆ ತುಲಾನಿನ ಫೇವ್ರೆಟ್ ಪೊಟ್ಯಾಟೊ ಫ್ರೈ ಉಂಡು ತಿನ್ನು ತಿಂಪೆ ಸೊ ಆಯ್ ಬೇತದಾಲ ತಿನ್ಪುಜೆ ಪಂಡ ಇಂಚ ಕೋಡಿಡ್ ಬೇತದಾಲ ಐಟಮ್ ಸುಕ್ಕ ಪುಳಿ ಮುಂಚೆ ಅವಡತ್ತು ಗ್ರೀನ್ ಅವಡು ಚಿಲ್ಲಿ ಗಿಲ್ಲಿ ದಾಲ ತಿನ್ಪುಜೆ ಕಬಾಬ್ ಒಂಜಿ ತಿನ್ಪೆ ಬೊಕ್ಕ ಫಿಶ್ ಅಂತೂ ಬಿಲ್ಕುಲ್ ತಿನ್ಪುಜೆ ಫಿಶ್ ಫ್ರೈಲ ತಿನ್ಪುಜೆ ದಾದ ನಾಯ್ ಮುನ್ನೂರ ಪೂರ ಪೂರ್ಗೆ ಯಾಳ ಅಂಚನೆ ನಾನು ಕಿತ್ತೆ ತಿನ್ಪೆ ಅಂದ ಸೊ ಅಂಚಾದು ಅವೇ ಬುದ್ಧಿ ಆಯ್ಲ ಬೈದನು ಸೊ ಇತ್ತೆ ಕುಕಿಂಗ್ ಆಂಡ್ ಆತುಜಿ ನಾನು ಒಂಜಿ ಐಟಮ್ ಮನ್ಪರೆಂಡು ಅವನ್ ಬೇಗ ಮನ್ಸದಿ ಕಿಚನ್ ಒಂಜಿ ಎಂಡ್ ಕೊಡ್ದು ಬಿಟ್ಟೆ ನೀರು ತರೋಡು ಬಾಜಿ ರಾವಂಡು ಬೇಗ ಸೊ ನೀರು ಪಕ್ಕ ಮುಳುಂಡು ಕ್ಯಾನ್ ಯು ಸೀ ದಿಸ್ ಉಂಡುಂಡತೆ ಇದು ವಾಟರ್ ಡಿಸ್ಪೆನ್ಸರ್ ಇಂಚಿನ ಪೂರ ನೀರು ಇಂಚು ಕಂಟೈನರ್ ಸ್ಟೋರ್ ಮಾಡ್ಕೊಂಡು ಕೂಡ ಇತ್ತಾಡ ಸೊ ಒಂದು ಫ್ಲಿಪ್ಕಾರ್ಟ್ ತಿಳ್ಕೊಂಡು ವಾಟರ್ ಡಿಸ್ಪೆನ್ಸರ್ ಮಸ್ತ್ ಎಲ್ಲ ಕಾಸ್ಟ್ಲಿದ ಕಮ್ಮಿದ ಪೂರ ಉಂಡು ಒಂದಕ್ಕೆ ನಾನು ಐ ಥಿಂಕ್ 450 ಅದನ್ನ ಕೊಡ್ತೆ ಬೆಸ್ಟ್ ಚಾರ್ಜರ್ ಪೂರ ಉಂಡು ಚಾರ್ಜ್ ಮಂತ್ ಒಂದು ಪೂರು ಆಯ್ತು ಚಾರ್ಜರ್ ಬ್ಯಾಟ್ರಿ ಲೋ ಆಗಿ ಕೂಡ ಇಟ್ಟು ನೀರು ಬರ್ಪುಜಿ ಆನ್ ಆಪುಜಿ ಸೊ ಇದನ್ನ ನಡುವೆ ಆಫ್ ಹಾಕೋದು ನೀರು ಬಂದಾಗ ಕಂಟಿನ್ಯೂಸ್ ಆದ ಜಪ ಗೊತ್ತಾಗ್ಬೋದು ಸೊ ವಿ ಶುಡ್ ಕೀಪ್ ಇಟ್ ಫಾರ್ ಚಾರ್ಜಿಂಗ್ ಆಯ್ತು ಟೇಕ್ ಚಾರ್ಜರ್ ಒಂಜಿ ವೈರ್ ಕೊಟ್ಟಿರ್ತೇವೆ ಸೊ ಅವೇನು ನಮ್ಮನ್ನ ಒಂದೆಲ್ಲ ಚಾರ್ಜರ್ ಒಂದು ಉಂಡತ್ತೆ ಆಯ್ತಾ ವಾಟ್ ಇಸ್ ದ್ಯಾಟ್ ವೈರ್ ಖಾಲಿ ಕೊಡ್ಬಿಡ್ತೇವೆ ಕನೆಕ್ಟ್ ಮಾಡ್ತಿದ್ದು ಚಾರ್ಜರ್ ಬಿಡೋದು ಎದ್ದು ಚಾರ್ಜ್ ಹಾಕೋಣ ಆ್ಯಂಡ್ ಈಚ್ ಆ್ಯಂಡ್ ಎವ್ರಿ ಡ್ರಾಪ್ ಲಾಸ್ಟ್ ಡ್ರಾಪ್ ಮುಟ್ಟದಲ್ಲ ನೀರನ್ನು ಅವು ನಮಗೆ ಕ್ಲೀನ್ಲಿ ಕೊಡ್ತೀನಿ ಲಾಸ್ಟ್ ಡ್ರಾಪ್ ಮುಟ್ಟಲ್ಲ ಎಂಟಿ ಹಾಕೊಂಡು ಕಂಟೈನರ್ ಸೊ ದಿಸ್ ಇಸ್ ಬೆಸ್ಟ್ ಐ ಥಿಂಕ್ ನಿಯರ್ಲಿ 1 year ಆಡೋದು ಫ್ಲಿಪ್ಕಾರ್ಟ್ ತಿಳ್ಕೊಂಡು ವಾಟರ್ ಡಿಸ್ಪೆನ್ಸರ್ ಬೊಕೊಂಜಿ ಬರ್ತೀನಿ ಪಂಪಿಂಗ್ ಪೂರ ಆಯ್ತು ಮಸ್ತ್ ಕೈಬೇನೆ ಆವಂದಿತ್ತೀನಿ ಸಾಕು ಆವಂದಿತ್ತೀನಿ ಬೊಕ್ಕ ಅವರು ಬ್ಲಾಕ್ ಆವಂದಿತ್ತೀನಿ ಚಪ್ಪಂಪ್ ಬಂದ್ಬಿಡ ವಾಟರ್ ಡಿಸ್ಪೆನ್ಸರ್ ದಿಸ್ ಇಸ್ ಬೆಸ್ಟ್ ಆ್ಯಕ್ಚುಲಿ ಜಸ್ಟ್ ಪ್ರೆಸ್ ಮಾಡ್ತೇನೆ ಅನಿಸಿ ನಾನು ತೊಚ್ಪಾವೇನು ಕೈ ವೀಟ್ ಅಲ್ಲೇ ಇಂಚೊಪ್ಪುನು ನೆನ್ನೆ ನಮ್ಮ ಪ್ರೆಸ್ ಮಾಡ್ತಾನ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಬ್ಲೂ ಕಲರ್ ಲೈಟ್ ಆನ್ ಆಪುನು ಆನ್ ಆಯ್ ಬೊಕ್ಕ ನೀರು ಶೋ ಕುಡೆ ಬರ್ಪುನು ನೀರು ದಮ ಒಯ್ಕ್ ಬೋಡ ಆಯ್ಕ್ ಜಿಂಜಾದು ಜಿಂಜಿ ಬೊಕ್ಕ ಟಿಕ್ ಅಂದ್ ಆಫ್ ಮಲ್ತನಾಡು ಅಂಡ್ ನಾವು ನಿಕುಲ್ನೆಲ್ಲಟ್ಟು ಪೂರ ಕಜಾವ್ ತೊಗೊಂದುಲ್ಲರು ಯಾನ್ ಕಜಾವ್ ಹೊಡ್ತೊಂದಿತ್ತೆ ಆ್ಯಕ್ಚುಲಿ ಬಟ್ ಸಡನ್ಲಿ ದಾದ ಅನ್ಪಂಡ ಮೈಪು ಮುಂಜಿ ದಕ್ಕದು ರಪ್ಪ ಯಾನ್ ಕಿಚನಿಗೆ ಬಂತೆ ದಾಯ್ ಪಂಡ ಮುಲ್ ಅರಿಪಾಡ್ದೆ ನೇತೊಂಜಿ ಕತೆ ದಾದ ಅವನು ಒಂದು ತೂವರೆಗೆ ಬರ್ತೀನಿ ನೆಕ್ಸ್ಟ್ ಯಾನ್ ಸೀದ ಪಿದಾಯ್ ಪೋಂದುಲ್ಲೆ ಬಿಕಾಸ್ ಖುಷಿನ್ ಬುರ್ತೆ ಯಾನು ಕಟ್ಟುಪಾಡ್ದು ಜೀಸು ಒಂದು ದಾದ ಕಿತಾಪತಿ ಮಲ್ತೊಂದುಂಡು ತೂಕ ಅಂದ್ ಬತ್ತೆ ಏಯ್ ಓಯ್ ಇದೆಂತ ವಾಟ್ ಈಸ್ ದಟ್ ಚಪ್ಪಲ್ ಕನತದ ಅಗ್ಗಿದಾರಾ ಅಗ್ಗಿದಾರ ಚಪ್ಪಲ್ ಕನತದ ಅಗ್ಗಿದಾರ ವಾಟ್ ಈಸ್ ದಟ್ ವಾಟ್ ಈಸ್ ದಟ್ ಮೋನಿ ಇಡೀ ದಿನ ಚಪ್ಪೆನೆ ದಿವನು ಇಂಚ ನಾಟಕ ಪೂರ ಓಯ್ ಒಂದು ದಾದ ತೂಕ ವಾಟ್ ಈಸ್ ದಿಸ್ ಬಾಬಾ ಡಿಡ್ ಯು ಬೈಟ್ ದತ್ತಿನ ಡಿಡ್ ಯು ಬೈಟ್ ದಿಸ್ ಚಪ್ಪಲ್ ಟಪ್ಪ ಕೊರ್ಪೆತ್ತೆ ಪೂರ ತಿಕ್ಕಿನ ಪೂರ ಅಗ್ಗಿನು ದೈ ತಿನ್ಪುನು ಚಪ್ಪಲ್ ತಿನ್ಪುನು ಪೂರ ನಾಟಕ ತುಲ ನಾಟಕ ವಾಟ್ ಇಸ್ ದಿಸ್ ಬ್ಯಾಡ್ ಗರ್ಲ್ ಖುಷಿ ನೋಟು ಪಾತ್ರೆ ಹಾರ್ಡ್ಲಿ 1 or 2 minutes ಮಾತ್ರ ಆಯ್ನಿ ಸೊ ಖುಷಿರ ಪಾತ್ರದ ಸೀದಾ ಕಿಚನ್ಗೆ ಬಂದಿದೆ ಸಿ ವಾಟ್ ಇಸ್ ಹ್ಯಾಪನಿಂಗ್ ದಿಸ್ ಇಸ್ ಹ್ಯಾಪನಿಂಗ್ ನೇಕೆ ಆನೆ ಕರ್ಲ ಮೈಪು ದಕ್ಕ ಸೀದಾ ಅವರ ನಿಲ್ಕರೆ ಬರ್ತೀನಿ ಕಿಚನ್ ಅಂಚನೆ ಇಷ್ಟ ಹೌದು ಮಿತ್ತ ದಂಡಲ ದೀದೆಂಕುಲ್ ಅಂಚಿ ಪೋಂಡ ಒಂಜ ಅಡಿಪತ್ತನು ಇಜೆಂಡ ಉತ್ಕರಂಡು ಸೊ ಅಂಚೆ ಅದು ಗಡಿ ಬರ್ತದು ನಿಲ್ಕೊಡ ಹಾಕೊಂಡು ಸೊ ಇತ್ತೆ ಯಾನೈಗೋಸ್ಕರ ಗ್ಯಾಸ್ನ ಸ್ಲೋ ಮಂತೆ ಆ್ಯಂಡ್ ಅಲ್ಪ ಪೂರ ಬಾಜನ ದಿಕ್ಕದೆ ಅವೇನು ಪೂರ ಐತೆ ದೆತ್ತು ದೀವೋಡು. And now finally ಕತ್ತಲೆ ಆಯ್ತು ಟೈಮ್ ಇಸ್ 8 o'clock. ಕ್ಯಾನ್ ಯು ಬಿಲೀವ್ ಇನ್ ಮೀದು ಪೂರ ಆಯ್ನಿ ಇತ್ತೆ ಒಂಚೂರು ಲೇಟ್ ಆನೆ ತನೇಶ್ ಕೋದಾಡು ಬರೀದಾಡು ಆ್ಯಂಡ್ ನೌ ಐ ಆಮ್ ಸೂಪರ್ ಹಂಗ್ರಿ. ವಿ ಆರ್ ಗೋಯಿಂಗ್ ಔಟ್ ಟು ಆಂಧ್ರ ಹೋಟೆಲ್. ಎನ್ನ ಹಸ್ಬೆಂಡ್ ಕೋಡೆ ದಿಂಚಿ ಪನ್ನೊಂದಿದೆ ಪೋಯಿ ಅಂದ. ಸೊ ಫೈನಲಿ ಇದು ರೆಡಿ ಆಗ್ತೆ ನಾನು ಪೋಯಿ ಪಂಡೆ ಯಾನೆ ಎನ್ನ ಹಸ್ಬೆಂಡ್ ಒಕ್ಕ ಎನ್ನ ಮಗೆ 3 ಜನ ಪೋಂದುಪ್ಪುನು ವನಸ್ಗೆ ಎನ್ನ ಹೋಲ್ ಡೇ ಪೋಣಿನಿ ಪೂರ ಒಂದು ಆ್ಯಂಡ್ 8 o'clock ಆಡಿ ನಾನು ಹೆಂಗೆ 5 minutes ಕುಲ್ದುಜಿ. ಬಟ್ ನಾವು ಐ ಆಮ್ ಸೋ ಹ್ಯಾಪಿ ವಿದಾಯ್ ಪೋಂದಿಲ್ಲ ಮನಸ್ಸಿಗೊಂದು ಬಡಲ ಆತು.
ಇಂಕ್ ಮಸ್ತ್ ಬಡ ಆತನ ಅ ಲಾಂಗ್ ಬ್ರೇಕ್ ಮಧ್ಯಾಹ್ನ ಮನಸ್ ಮಂದಿನ ಆತೆ ಬೊಕ್ಯಾನ್ ನೀರ್ಲ ಪರ್ತಜಿ ಬ್ಯಾಡ್ ಹ್ಯಾಬಿಟ್ ನೀರು ಅಣ್ಣಲ ಪರೋಡಿತ್ತನು ಬಟ್ ಇತ್ತೆ ಎಂಕುಲ್ ಮನಸ್ಸು ಪೋಪ ಆ್ಯಂಡ್ ಹೋಟೆಲ್ದ ಪೂರ ದಾಳ ದೆಪ್ಪುಜಿ ಅನ್ಪೋದು ಅವೆಲ್ಲ ಪಿರ ವಿಡಿಯೋ ಪಾಡೋಜಿ ಜಸ್ಟ್ ಮನಸ್ ಮನ್ಪುನು ಬರ್ಪುನು ಆ್ಯಂಡ್ ಈ ವ್ಲಾಗ್ ಇಡೆಗೆ ಎಂಡ್ ಅಪ್ಪನು ಸೊ ಐ ಹೋಪ್ ಯು ನಿಕ್ಲಿಗೆ ಮಾತ್ರ ಇಲ್ಲೇ ವಿಡಿಯೋ ಇಷ್ಟ ಆಗ್ತದೆ ಇಷ್ಟ ಆದಿತ್ತಿನ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕ ರೇಟೆಡ್ ಬರೀತೀನಿ ಸಬ್ಸ್ಕ್ರೈಬ್ ಬಟನ್ ಟಿಂಗ್ ಅದು ಹೊತ್ತು ಬಿಡ್ಲೆ ಪಿರೋತಿಕ್ಕು ಎಂಜಿ ಬ್ಯೂಟಿಫುಲ್ ಆಯ್ನ ವ್ಲಾಗ್ ದೊಟ್ಟಿಗೆ ಕಾತನ ಲಾಟ್ಸ್ ಆಫ್ ವ್ಲಾಗ್ ಬೈ